ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಾರಿ ಎಂಟೆಡ್ ಬಲ್ತೊಂದುಂಡು ನಿಕುಲು ಮಾತೆರ್ಲ ಬಂದು ಸಿನಿಮಾ ತೂಗೋಡು ಎಂಕುಲು ಪಂಡಿನಕ್ಕೆ ಏನು వచ్చి ನಿಕುಲು ಆ್ಯಂಡ್ ಜನಕುಲು ಪೂರ ತೂದು ವಾರಿದಿ ರಿಯಾಕ್ಷನ್ ಕೊಡ್ತಾರ ರಿವ್ಯೂಸ್ ಕೊಡ್ತಾರ ಐತ ಬೇಸಿಸ್ ಸಮೇತ ಟಿಕೆಟ್ ಬುಕ್ ಮಾಡ್ತದೆ ಬಲೆ ಆ್ಯಂಡ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಒಂದು ಕಂಪ್ಲೀಟ್ ಒಂದು ಫ್ಯಾಮಿಲಿ ಎಂಟರ್ಟೈನರ್ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟ ಬೋರೇ ಆಪೋಜಿನ್ ಬಂದ್ಕೊಂಡಂಚಿನ ಒಂಜಿ ಸುರುತ ಸಿನಿಮಾ ಜನಕುಲು ಬರೋದಿಲ್ಲೇರಿ ಆ್ಯಂಡ್ ನೆಟ್ ಲವ್ ಆ್ಯಕ್ಷನ್ ಕಾಮಿಡಿ ಡ್ರಾಮಾ ಮಾತ ಉಂಡು ಸೊ ಎಂಟೈರ್ ಕುಟುಂಬ ಸಮೇತ ತೂಪುನಂಚಿನ ಒಂಜಿ ಸಿನಿಮಾ ಇತ ಸಿನಿಮಾ ಬಂದ ಒರಿಯೊರಿಯೇ ಬತ್ತು ತೂಪಿರ ಇದು ಕೆಟ್ಟೆತ್ತಿನ ಫ್ಯಾಮಿಲಿಲೆ ತೊಂಬರ್ಕ ಅಂತ ಬಂದಿದೆ ಸೊ ಅವು ಒಂಜಿ ಮಲ್ಪೊಚ್ಚು ಒರಿಯೊರಿಯೇ ತೂಪಿನಂಚಿನ ಸಿನಿಮಾ ಒಂದು ಕಡ್ಡಾಯವಾದ ಫ್ಯಾಮಿಲಿ ತೂಪಿನಂಚಿನ ಸಿನಿಮಾ ದಯಮನ್ನಾಗ ಒಂಜಿ ಫ್ಯಾಮಿಲಿ ಪಪ್ಪ ಅಮ್ಮ ಜೋಕುಲು ಒಂದಿತ್ತು ನನಗೆ ಬೇತೆ ಬೇತೆ ಟೈಪ್ ಮೆಂಟ್ಯಾಲಿಟಿ ಉಪ್ಪು ಅಂಡ್ ಈ ಸಿನಿಮಾಗೆ ಬಂದ ಆ ಮಾತ ಮೆಂಟ್ಯಾಲಿಟಿಗಳ ಖುಷಿ ಆಪಿನಂಚಿನ ಒಂದು ಕಂಪ್ಲೀಟ್ ಫ್ಯಾಮಿಲಿ ಎಂಟರ್ಟೈನರ್ ನಮ್ಮ ಕೊರ್ತಾ ಅಂಡ್ ಅಂಚನೆ ಖಾಲಿ ನಮ್ಮ ಊರ್ದ ಅಂದತ್ತು ಪರ ಊರ್ದ ಆಡಿಯನ್ಸ್ನ ಪೂರ ಫಿದಾ ಹಾಕ್ಯಾರ ಮಸ್ತ್ ಶೋಸ್ ಮಾಡೋದಿಲ್ಲ ಸೊ ಇಟ್ ಈಸ್ ಆಲ್ ಬಿಕಾಸ್ ಆಫ್ ಯು ನಿಕ್ಲೆಗೋಸ್ಕರ ಸೊ ಒಂಜಿ ತುಳು ಸಿನಿಮಾ ಈತೊಂಜಿ ಸೌಂಡ್ ಮಲ್ತೊಂದುಂಡು ಲೈಟ್ ಮಲ್ತೊಂದುಂಡು ನಿಖಿಲ್ ಬತ್ತು ದಯ ಮಲ್ತದ್ದು ತೂಲೆ ನಿಖಿಲ ಕೈತಲ್ದ ಥಿಯೇಟರ್ ಥ್ಯಾಂಕ್ ಯು ಸೋ ಮಚ್.